ಒಂದು ಗುಲ್ಟೇರು Hello friends, welcome back. Sekarang kau nak apa nak? Murah ni ada Christmas tahu pura kali anda. ఇప్పుడు ఆతు కొడితే రోజు 4 కిలోలు Christmas tane mugidiji. Ini apa? Christmas Ladu. Aha. Peda. Ini என்ன ಬಂದಿರೋದು ಬಾಯ್ಡ್ ವರ್ಕ್ ಜಿಂಚಿನ ಕ್ರಿಸ್ಮಸ್ ಲಾಲ್ ಬಡ್ಲಿಕ್ಕು Enk ಓ ಕೊಡ್ತ ಸೊಂಟ ಓಲ ಡಬ್ಬಿನ ಗಟ್ಟಿ ಮುಚ್ಚಿದಿಗೋಳು ಗಾಳಿ ಕೊಂಡಂತ ಹಾಕಿ ಗರಡಿ ಜಾತ್ರೆ ಹಿಡ್ದಕ್ಕನೆ ದಿನ ಮ್ಯಾಟಿ ಶೋಕುಂಡು ರೇಟ್ ತಲ ಜಾಸ್ತಿ ಇಜ್ಜ ಓಡೆ ಚಾಪರ್ದು ಸುರುವ ನಾನ ನೇ ಓಡೆಗೆ ಬಸಲೆ ದೊಂಪಗ ಬಾಡ್ನು ಅವು ದುಂಬೆ ಗಟ್ಟಿ ಇಜ್ಜಿ ದೊಂಪ ನಿಕ್ಕುಲು ರಡ್ಡು ಜನ ಸೇರ್ದ ಬಸಳೆ ಆಯರ್ನೆ ಬಿಟ್ಟು ಪೂಜಾರ್ ಆಯ್ತು ಒಂಜಿ ಬೂರು ಮಾತ್ರ ದೊಂಪ ಪೋತುಂಡು ಇದು ಕಾಣ ಯಾಕೆ ತೂನಾಗ ನಿಧಿ ಚಪ್ಪಲು ಬೊನ್ನೆ ಮಾಡ್ತಿತ್ತರಿಯಮ್ಮ ಒಯ್ಕ್ ಇಡಿ ಚಪ್ಪಲು ಕೂಡ ಬಸ ಹನ್ ಬೊನ್ನೆ ಬಾಡ್ ನಾವು ಪೂರ ಪಿಜಿನಿತ್ತು ನೈಕ್ ಎಂಚಿನ ಏತು ಕೊಡ್ತು ಗೊಬ್ಬರು ಪಾಯ್ರೆಜ್ಜ ಪೊಯರೆ ಏನು ಮಾಡ್ದೆ ಹೋಮ್ವರ್ಕ್ ಇಜ್ಜ ಒಂಚೂರು ಓದಿರಬಲ್ಲ ನೀವು ಓ ಮಾತ ಬೈದಂಡು ಇನ್ನು ಇಂಗ್ಲಿಷ್ ಮಾತ್ರ ಬೊಕೊಂಜಿ ಕಾಫಿ ಬೈದೆ ಬರರೆ ಹೋಬೆ ಬಾಯ್ ಅಮ್ಮ ಅಂಚಿ ಪೋರ್ಚಿ ಅಲ್ಪ ಗಾಡಿ ದೇಖದಿನ ಪುರ ಕೆಸರು ಉಂಡು ಗಲಿಗೆಲಿ ಉಲಾಯಿಪಿದೈ ಪೋರ್ಚಿ ಗೇಟ್ದ ಕೆಸರು ಬರ್ಪುಂಡು ಒಂಜೆ ಉಲಾಯಿಗೋ ಬಿಜಿನ ಪಿದೈ ಗೊಬ್ಬದು ಬೇಗ ಬಲ್ಲ ಅಮ್ಮ ದಾದಾಲ್ ಕುಣಿಯೇ ಬಾಜನ ಬಿಡ್ತೇನೆ ದೇಖದ ಬಾಡು ಒಕ್ಕ ಬನ್ನಲ ಲೇಟಾಡಲ ಮಲ್ಲೆ ಇದ್ದದ ಅಂದೆ ಮತ್ತೆ ಜೆಕ್ಕೋಲಿ ಬನಿ ಕಾಲಿ ಇದ್ದೇನೆ ಪುರ ದೇಖದ ಬಾಡಿಲ್ಲ ಬನ್ನಗ ಕತ್ತಲಾಂಡ ಲೇಟಾಂಡ ಕತ್ತಲೇನೆ ಚುನಾ ನೀರು ಬೆಚ್ಚಾಂಡ ತುಲ ಬೆಚ್ಚಾಂಡ ಕೊಡು ನೀಲ ಪೇರ್ ಬಪ್ಪನ പേര് ചൂർ ബാജിലാഹും ബോഡി ಪಪ್ಪ ಬೋಡಕ್ಕೆ പപ്പ പേര് ബോഡാ അരേ പൊറിച്ചിക്കയമ്മ ಇನ್ನ ನೀರು ಬೆಚ್ಚಿರ್ತದೆ ആ ಏನಂಬೆ ಪಾಡುನು ಇರ್ನ ಏಪಲ್ ಅವೇ ಡೈಲಾಗ್ ಇರ್ನ ಏಪಲ್ ಅವೇ ಡೈಲಾಗ್ ಅಂದು ನಿಕ್ಲೆ ಆಂಗ್ಲೆ ಗೋಗುಲದೆ ತಿಕ್ಕ ಒಂದು ಗೋಲಿ ವಾ ಬನ್ನಿ ಅನ್ಗೋ ಆ ಶರ್ಟ್ಗೋ ಎಲ್ಲ ಪಾಡುದು ಅವೆಂಗ್ಲ ಟೆಕ್ನಿಕ್ ಅದೇ ಎಂಕ್ಲೆ ಕಂಚನ ನಿಂಗೆ ಕೊಂಡುಲೆ ಕೊಂಚೋಲೆ ಡ್ರೆಸ್ ಏತಿತ್ತನಲ್ಲ ಡ್ರೆಸ್ ಯಾವುದು ಫಂಕ್ಷನ್ ಬನ್ನ ಹೋಗು ಪಾಡೋದು ಡ್ರೆಸ್ ಏತಿ ಆಮೇತ ಕಬಾಟ್ ಫುಲ್ ಇರ್ನಾನೆ ನಾನೇ ಎಂಚಿನೆ ಸಿಂಪಲ್ ಅಂದ್ರೆ ಟಾಪ್ ಮಂಜಲ್ ಟಾಪ್ ಯಾವ ಪೊಣ್ಣನ ಅರಶಿನ ಪೊಣ್ಣನ ಪೇರ್ ಮಂಜಲ್ ಮದ್ರೆಂಡಿ ಮೋಸ್ಟ್ ಆಫ್ ಪೂರ
ಮಂಜ ಟಾಪ್ ಮಂಜ ಡ್ರೆಸ್ಸೇ ಪಾಡಿತ್ತು ಆಲ್ಮೋಸ್ಟ್ ಅದು ಪೂರ ಟಾಪ್ಸೇ ಪಾಡು ಟಾಪ್ಸೇ ಯಾವ ಚುನ ಬಿದಾಡು ಇಸ್ತಿರಿ ಪಾಡ್ರಂಡಕೇನು ಪಾಪ ಇಸ್ತಿರಿ ಮಾಡ್ರಂడి అందుకే ಇತ್ತೆ ಒಂಜಿ ಮದ್ರೆಂಗಿಗೆ ಪೋಯರುಂಡು ಮದಿಮೆ ಎಲ್ಲಂಜಿ ಬುಧವಾರದಾನಿ ಮದಿಮೆ ಇನಿ ಮೆಹಂದಿ ಅವು ಮುಲ್ಪದಕ್ಲೆ ಇತ್ತೆ ಮಾತ್ರ ಅಲ್ಪ ಅಂಚಿ ಫ್ಲಾಟ್ ಡುಲ್ಲೆರು ಇಜಿನಕಲ್ ಇಲ್ಲ ಮುಲ್ಪನೆ ನಮ್ಮ ಮುಲ್ಪ ಕೈತ ಪೊಣ್ಣನ ಮದಿಮೆ ಅಂಚ ಪೊಣ್ಣನ ಮದಿರೆಂಗಿದ ಲೇಸ್ ಅಂಚ ಪಿದಡೊಂದುಲ್ಲ ಇಂಚೆನೆ ಏಪಲ ಮದಿಮೆ ಜಾತ್ರೆ ಎಪ್ಪುಡು ಇಲ್ಲಡ್ ಬೇಲೆನೆ ಜಟಿಲ್ ಮಲ್ಪೆರ್ನೆಜ್ಜಿ ಹೆಂಗ ಓ ಡ್ರೆಸ್ ಪಾಡೋಡು ಪಂದೆ ಕನ್ಫ್ಯೂಷನ್ ದಾದ ಪಾಡೋಡು ಪಂದೆ ಕನ್ಫ್ಯೂಷನ್ ಏರಗೆ ಇಂಚ ಮಾತ ಆಪುಂಡು ಇಂಚ ಮಾತ ಪನ್ಪುನಕ್ಲು ಓ ಪಾಡೋಡು ಇನಿ ಓ ಪಾಡೋಡು ಒಂದು ಪನ್ಪುನಕ್ಲು ಕ್ವಶನ್ ಬರ್ಪಿನಕ್ಲು ಏರ್ ಮಾತುಲ್ಲಾರು ಕಮೆಂಟೆಡ್ ಪನ್ಲೆ ಯಾನ್ಲ ಇಂಚೆನೆ ಬಂದು ಯಾನಂತೂ ಏಪಲ ಇಂಚೆನೆ ಎನ್ನ ಮಗನ ಡೈಲಾಗ್ ಏಂದಿಪ್ಪನಿಕ್ಲು ಇರ್ನ ಏಪಲ ಅವ್ವೇ ಡೈಲಾಗ್ ನಿಜನಲ್ಲ ಎನ್ನ ಏಪಲ ಅವ್ವೇ ಡೈಲಾಗ್ ಚುನ ಪಿದಡು ಬೇಗ ఉందామండియమ్మ ఎట్టండి ಫಿಟ್ಟಿಂಗ್ ಸರಿ ಆಗ್ತಿಜಿ ಗಂಟೆ ಫಿಟ್ ಆಯ್ತು ಫಿಟ್ಟಿಂಗ್ ಆಗ್ತಿಜಿ ರಡು ಬೂಜಿ ಡ್ರೆಸ್ ಪಾಡ್ದು ಎಂಚಲ್ಲ ಇಂದೇನು ಪಾಡುಂಟೆ ಹೊಸತನು ಪಾಡ್ದು ಪರತನು ಪಾಡುಂಟೆ ಎಡ್ಡೆ ತೋಜಿ ನಾವು ಫಿಟ್ಟಿಂಗ್ ಸರಿ ಹಚ್ಚಿಂದು ಕೊಡತ್ತು ಮುರಾಣಿ ಗರುಡಿಡ್ದು ಕಂದಿನ ಇಯರಿಂಗ್ ಎಂಕ್ ಎಡ್ಡೆ ತೋಜುಜಿ ಸ್ಟಾಪ್ ಜಾಂಡಲ ಕಂತಿನ ಹೊರಾಂಡಲ ದೀಕ ವೇಸ್ಟ್ ಮಲ್ಪುಂದಾಯ ಅಂದೀನಿ ಎಂಚ ಉಂಡು ಎಂಚ ತೋಜುಂಡ ನಿಕುಲ್ ಪನೋಡು ಓ ಬಂಗಾರ ಅವು ಗೋಡ್ರೇಜ್ ಬಾಕ್ಸ್ ಬಂಗಾರದ ಓಕೆ ನಾನು ತಲೆ ಕಟ್ಟನು ಯಾನ ಕಡೆ ಪೊಣ್ಣನ ಮೆಹಂದಿ ಪನ್ನೆಕ್ ಆಯುಷು ಪೊಣ್ಣಗ ಮಾತ್ರನೇ ಮದಿಮೆ ಆಣಗತ್ತೆ ನಾಣಗೆ ಬಂದು ಪೊಣ್ಣಗ ಮಾತ್ರ ಅಂದು ಮದಿಮೆ ಆಣಗ ಎಲ್ಲ ಅಂಜಿ ಪೊಣ್ಣಗ ಮಾತ್ರ ಮದಿಮೆ ಅಂದು ದೇವರೇ ಎಂಗುಲಿತ್ತೆ ಮೆಹಂದಿದ ಹಾಲ್ ರೀಚ್ ಆಯ ಮುಲ್ ಬೀಸಿ ರೋಡ್ ಸ್ಪರ್ಶಕಲಾ ಮಂದಿರ ಹಾಲ್ ಉಂಡು ಅವಳು ಮೆಹಂದಿ ಸೆರೆಮನಿ ಒಂದುಂಡು
ಡಾನ್ಸ್ ತೂತೊಲಿ ಡಾನ್ಸ್ ಡಾನ್ಸ್ ಉಂತುದೊಲಿ ಎನ್ನ ಡ್ಯಾನ್ಸ್ ಅತ್ತೆ ಡಾನ್ಸ್ ಓವ ಒಂಜಿ ಉಂತುದೊಲಿ ಇಂಬೇರು ಉಂತುಜೇರು ಇಂಬೇರು ಒಂಜಿ ಕುಂಭಕರ್ಣೆ ಮಲ್ಲ ಓದಿತ್ತೆ ಆಟ ಯಕ್ಷಗಾನ ಉಪ್ಪಾಡಿಗೆ ಟಿವಿ ಕೊಡೋಣ ಕಾಣ ಮುಟ್ಟಲ್ಲ ಕುಲ್ಲು ಬೇರು ತೂ ಒಂದು ಅಪಗಾರ ನಿದ್ರೆ ಅರ್ಪುಜಿ ಪಂಡದು ಓಡಿపోయాల ಆಟದಿದ್ದು ಕುಲ್ದಿನಿ ಬರ್ತದು ಅರೆ ಅವಳು ಮಾತ್ರ ಮೂಲ ಆಟದು ಒಂದು ಕುಲ್ತೇರು